Hi good morning ಮಾತ್ರೇಕ್ಲ ಇನಿ ಚೂರು ದಿಂಬುಂಡು ಲಾಯ್ಕಡ್ ಕಣ್ಣು ಬುಡ್ರೆ ಬರೊಂದು ಜಾತ್ ಜೋರು ದಿಂಬುಂಡು ಯಾನ್ ಕುಂಟು ಪೂರ ಒರ ಅರ್ಧ ದಿನ ಪಿದೈ ಪಾಡ್ದೆ ತುಲೆ ನುಂಗರಿಗೊಂದು ಇದ ಬರ್ಸ ಬರ್ಪುಂಡು ಪನ್ರೆ ಪೂಜಿ 4-5 ದಿನ ಉಂಡು ಕಂಟಿನ್ಯೂಸ್ ಬರ್ಸ ಇತ್ತು ಒಂಜಿ ಚೂರ್ಲ ಬುಲ್ಪೆ ದೆಂಬೆ ತೂವರೆ ಇತ್ತುಜಿ ಇನಿ ಕಾಂಡನೆ ಒಂತೆ ದೆಂಬುಂಡು ಅಂಚಾದ್ ಯಾನ್ ಕುಂಟು ಪೂರ ದೆಂಬುಗು ಪಾಡ್ದಿನಿ ಅರ್ಧ ದಿನ ಕಣ್ಣಿಗೆ ಬುರೊಂದುಂಡು ಒಂದು ಲೈಟ್ ಅಂಚಾದ್ ಕಣ್ಣು ಬುಡ್ರೆ ಬರೊಂದಿಜ್ಜಿ. ಎನ್ನ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಇನಿ ಯಾನ್ ನಿಕಲೆಗ್ ತೇವುದ ಪತ್ರಡ್ಡೆ ಮಲ್ತೊಂದುಲ್ಲೆ. ತೇವುದ ಪಂಡ ಪತ್ರಡ್ಡೆ ತೇವುದ ಇರೆಗ್ ಪೂಜಿದ್ ಮಲ್ಪೊತುಲೆ ಅಂಚ ಯಾನ್ ಎಂಚ ಮಲ್ಪೆ ನಿಗುಲ್ಲ ಮಲ್ತಿಪ್ಪರ್ ಅಂಡ್ ಯಾನೊಂಜಿ ಬೇತೆನೆ ಇಂಗ್ರೀಡಿಯೆಂಟ್ ಯೂಸ್ ಮಲ್ತ್ ಮಲ್ದೆ ಅವು ಏನಪ್ಪ ಅಂದ್ ತೂಲೆ ಬೊಕ್ಕ ನಿಗಲ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ. ಎನ್ನ channel first time ತೂಪಿನಿಂಡ subscribe ಮಲ್ಪುಲೆ. ಇತ್ತೆ ಅವೆನ್ ಎಂಚ ಮಲ್ಪುನು ಪಂದ್ ತೋಜಾವೆ ಯಾನ್. ಯಾನ್ ನೆಕ್ಕ್ 1.5 ಗ್ಲಾಸ್ ದಾತ್ ಬೊಳಂತರಿಗೆ ತೊಂದೆ ಬೊಕ್ಕ ಯಾನ್ 2 ಸ್ಪೂನ್ ದಾತ್ ಕಡಲೆಬೇಳೆ 2 ಸ್ಪೂನ್ ದಾತ್ ಪದೆಂಗಿದ ಬೆಳೆಗೆ ತೊಂದೆ. ಉಂದೇನೊರ ಪಾಡ್ದ್ ಟ್ರೈ ಮಲ್ಪೆ ಮಸ್ತ್ ಎಡ್ಡೆ ರುಚಿ ಆಪುಂಡು. ಉಂದೆನ್ ಪೂರ ಅರ್ಕಂಜಿ ಗೆತ್ತದ್ ಬೊದುಲ್ರೆ ದೀತೆ ಅರಿ ಬೊಕ್ಕ ಕಡಲೆಬೇಳೆ ಪದೆಂಗಿ ಬೇಳೆ ಸರಿ ಬೊದುಲಡ್ ಅರಿ ಬೊಕ್ಕ ಕಡಲೆಬೇಳೆ ಪದೆಂಗಿ ಬೇಳೆ ಬೊದುಲ್ದಾಯಿ ಬೊಕ್ಕ ಅರಿನ್ ಮಿಕ್ಸಿ ಜಾರ್ ಪಾಡ್ದೆ ಒರನೆ ಗ್ರೈಂಡ್ ಮಲ್ಪರೆ ಅಪ್ಪುಜಿ 2 ಸರ್ತಿ ಗ್ರೈಂಡ್ ಮಲ್ಪೆ ಬಂದು ಒಂತೆ ಪಾಡ್ದಿಗೆ ತೊಂದೆ ಚೆನ್ನ ಒಂತೆ ಪದೆಂಗಿ ಬೇಳೆ ಎಲ್ಲ ಕಡಲೆ ಬೇಳೆ ಎಲ್ಲ ನೆಕ್ ಪಾಡ್ವೆ. ಪದೆಂಗಿ ಬೇಳೆ ಕಡಲೆ ಬೇಳೆ ಇತ್ತು ಚಂದಂಡ ಬೊಕ್ಕ ಕಡಲೆ ಹಿಟ್ಟೆಲ್ಲ ಪಾಡುಲಿ ಅರಿ ಕಡ್ದಾಯಿ ಬೊಕ್ಕ ಇತ್ತೆ ಮುಂಚಿ ಪಾಡೊಂದುಲ್ಲೆ ಒಂಜಿ 4 ಒಂಚೂರು ಕೊತ್ತಂಬರಿ ಚೂರು ಜೀರಿಗೆ ಬೊಕ್ಕ ಎಡ್ಡೆ ಮುಂಚಿ ಪಾಡುವೆ ಒಂಜಿ ಎಲ್ಲೆಡ್ಮ ಬೊಕ್ಕ ಪುಳಿ ಪುಳಿ ಒಂಚೂರು ಕಪ್ಪಾತನೆನ್ನ ಚೂರು ಪುಳಿಲ ಪಾಡೊಂದುಲ್ಲೆ. ಪುಳಿ ಮೇನಾದ್ ಪಾಡೋಡು ಒಂಜೊಂಜಿ ಸರ್ತಿ ತೇವು ಕಿರ್ಮುಂಡು ಜದ ಪುಳಿ ಪಾಡ್ನು ನೆಕ್. ಚೂರು ಮಂಜೊಲ್ದ ಪೊಡಿಲ ಪಾಡ್ದಿಗೆ ತುಂಡೆ ನೆಕ್ ಮತ್ತೆ ಗ್ರೈಂಡ್ ಮಲ್ಪೊಂದೆನ 2 ಸರ್ತಿದೆಲ್ಲ ಗ್ರೈಂಡ್ ಮಲ್ತು ರೆಡಿ ಮಲ್ತಿತ್ತೆ. ನೆಕ್ಕೆನ ಉಪ್ಪು ಪಾಡ್ದಿತ್ತಿಜಿ ರುಚಿಗೆ ಎದ್ಬೋಡು ಆತ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಪಾಡ್ ಸರಿ ಮಿಕ್ಸ್ ಮಲ್ಪೆ ಅವರ ಕೈಟೆ ಗ್ರೈಂಡ್ ಮಲ್ಪನ ಪಾಡ್ದರಡೆ ಇತ್ತೆ ಕುಡೋರ ಪಾಡೋಡು ಬಂದಿಚ್ಚಿ ಒಂದು ರೆಡಿ ಆಂಡೈತೆ ಬಂದ ಇತ್ತೆ ತೊಂದುರುಡು ನೀರು ಮೈತು ದೀತೆ ಒಂದು ಮಣಿ ಗಟ್ಟಿ ಬೇಯ್ತಿದೆ ಅವು ಪೋತು ಸರಿ ದೆಕ್ಕನಾಗ ಅಂಚಾದ ಕಲ್ಲರ್ ಉಂಡೈತ ಪೆಲಕಾಯ್ದ ಗಟ್ಟಿ ಮಲ್ದಿನ ನೀರು ಬೆಚ್ಚೋಗ್ಲ ದೀತೆ ನೀರು ಸಿಕ್ಕೆ ಬನ್ನ ಮುಟ್ಟ ಇರೆ ಪೂರ ಕ್ಲೀನ್ ಮಲ್ತು ದೀಯೆ ಪತ್ರಡ್ಡೆನೆಯನ್ನು ತೇವುದೇರೆಗ್ ಪೂಜಿದ್ ಮಲ್ತೊಂದುಲ್ಲೆ ಅಂಚದ್ದು ಇರೆ ಪೂರ ಕ್ಲೀನ್ ಮಲ್ತು ದೀಯೆ. ಇತ್ತೆ ಒಂಜಿ ಮಲ್ಲ ಇರೆಗೆ ತೊಂದೆ ತೇವುದೇರೆನ್ ಕಪ್ಪೆ ಪಾಡ್ದು ದೀತೆ ಇಟ್ಟು ಆದ ಇಪ್ಪೊಡು ಪಂದಿಗಲ ಇತ್ತೆನ್ ಪಾಡ್ನಗ ಅಂದಾಜಾದಿಪ್ಪು. ಒಂಜಿ ವೇಳೆ ನಮ್ಮ ಕಡಲೆಬೇಳೆ ಪಿನಿ ಪಾಡ್ದು ಇತ್ತು ಜಂದಾಂಡ ಇತ್ತೆ ಕಡಲೆ ಹಿಟ್ಟು ಮಿಕ್ಸ್ ಮಲ್ತದು ಯಾರಿನೊಂಚೂರು ನೀರು ಕಡೆದು ಮಿಕ್ಸ್ ಮಲ್ತದ್ಲ ಪಾಡ್ರೆಗೆ ಆಪುಂಡು ಅವಲ ಟೇಸ್ಟ್ ಆಪುಂಡು. ಅಂಡ ಕಡಲೆ ಬೇಳೆದ ಒಟ್ಟುಗು ಕಡೆಯಿನ ಬೊಕ್ಕಲ ಎಡ್ಡೆ ಟೇಸ್ಟ್ ಆಪುಂಡು. ತೆಳು ಏತ್ ಆಪುಂಡು ಆತ ತೆಳು ಇರೆಗ್ ಪತ್ತಾವಡು ಬಂದನು ನೆಡ್ದುಂಬೆಯನ್ನು ಮರ ತೇವುದ ರೆಸಿಪಿ ಮಲ್ದಿತ್ತೆ ತೂತು ಜರ ಅಂಡ ತೂಲೆ ನಿಕುಲು. ಮತ್ತೆ ಒಂಜಿ ಸೈಡ್ ಫೋಲ್ಡ್ ಮಲ್ಪೊಡು ಒಂದು ಇರೆ ಮಸ್ತ್ ಉದ್ದ ಉಂಡತೆ ಉದ್ದ ಇತ್ತುಂಡ ಇಂಚ ಫೋಲ್ಡ್ ಮಲ್ತು ಚುಚೂರು ನೆಕ್ಲ ಬಂದನು ಪೂಜೋಡು. ತೇವು ಏಪಲ ನಿಕುಲು ಸುರುಟು ವರ ಚೆಕ್ ಮಲ್ತು ತೂಲೆ ಓಲ ಕೈಪ್ ಮಲ್ತು ತೇವು ಬಾಯಿ ಕಿರ್ಮುನ ಅಂದ್ ಬಾಯಿ ಕಿರ್ಮುನ ಇತ್ತಂದ ಇಂಚ ಪೂರ ಮಲ್ತಂದ ಇದು ಟೇಸ್ಟಿ ಹಾಲಾಪುಂಡು. ಯಾನ್ ಯೂಸ್ ಮಲ್ಪುನ ತೇವು ಬಾಯಿ ಕಿರ್ಮುನ ಅತ್ತು ಅಂಚಾದ್ ಬಾರಿ ಎಡ್ಡೆ ಟೇಸ್ಟ್ ಆಪುಂಡು ಅಂತ ನಿಗುಲು ಟ್ರೈ ಮಲ್ತಾಡ. ಕುಡಂಜಿರೆ ನಿಂಚ ಉಲ್ಟಾ ದೀವೋಡು ತಿರ್ಗದ ಮರ್ಗಿಲು ದೀವೋಡು ಪಂಡ ಕಬ್ಬೆನೆ ದೀವರೆ ನೆತ್ತ ಕೊಡಿ ಆ ಮರ್ಗಿಲ್ ಇತ್ತು ನೆತ್ ಒಂದೆತ್ತ ಕೊಡಿ ಈ ಮರ್ಗಿಲ್ಗುಂಡು ಅಂಚ ದೀದ್ ಪೂಜೋಡು. ಯಾನ್ ಒಂಜಿ ಗಟ್ಟಿ ಪತ್ತಾಯಿ ನೆಟ್ಟು ನೆತ್ತ ಮೂಜಿರೆ ಪಾಡುವೆ ನಿಕ್ಕಲು ಮೂಜಿರೆ ಬೋಡಂಡ ತೆಳು ಬೋಡಂಡ ರಡ್ಡಿ ರೇಟ್ಲ ಮಲ್ತದು ಗಟ್ಟಿ ಮಲ್ತದು ದೀವೊಲಿ. ಯಾನ್ ಮೂಜಿರೆ ಪಾಡಿಯ ತುಲೆ ಅವೆನ್ ಕುಡೊಂಜಿ ಸೈಡ್ ತಿರ್ಗಾದ್ ಪಾಡ್ದೆ. ಅಂಚ ಪಾಂಡ ನಮ್ಮನ ಗಟ್ಟಿ ಒಂಜೇ ಲೆಕ್ಕ ಬತ್ತದು ಕರೆಕ್ಟ್ ಆಪುಂಡು. ಐಕೋಸ್ಕರ ಯಾನು ಇಂಚ ಟ್ರೈ ಮಲ್ತೀನಿ. ಅಡ್ಬೊಕ ಇಂಚ ಫೋಲ್ಡ್ ಮಲ್ಪೊಡು side side ready and ಇಂಚನೆ ಪೂರ ಗಟ್ಟಿನ ಪತ್ತವನು ಯಾನು ತುಂದುಡು ನೀರು ದೀತೆ ನೀರು ಬೆಚ್ಚಾತನು ಒಂಜೊಂಜಾತೆ ಬೇಯ್ಯರ ದೀಪೆ ಅಂತೆ. ನೆಕ್ ಜಾಸ್ತಿ ಪೊರ್ತು ಬೊಡ್ಚಿ ಒಂಜಿ 20-25 ನಿಮಿಷದಲ್ಲೇ ಬೇಯ್ಪುಂಡು. ನಿಕಲ ಗ್ಯಾಸ್ ದ ಫ್ಲೇಮ್ ತೂದು ನಿಕುಲು ಚೆಕ್ ಮಲ್ತು ಒಂಡೆ ಬೇಯ್ಯಾಡೊಂದು ತುಲೆ ಬೇಯ್ತದ್ದು ರೆಡಿ ಆತಂಡು. ಬೇಯ್ತಾಯಿ ಬೊಕ ಕಲರ್ ಚೇಂಜ್ ಆತಂಡು ರೆಡಿ ಆತಂಡು. ಯಾನ್ ಉಂದೇನು ಇಂಚನೆ ಚಪ್ಪಾರ ಬುಡ್ಪೆ. ನೆಕ್ಸ್ಟ್ ಮಾರ್ನಿಂಗ್ ಯಾನ್ ಉಂದೇನು ಮಲ್ತೊಂದುಲ್ಲೆ ಒನದಾನಿ ಕಾಂಡೆ ಯಾನು ಪತ್ರಡ್ಡೆ ಮಲ್ತೊಂದುಲ್ಲೆ. ಇತ್ತೆ ಬರ್ಸದ ಟೈಮ್ ಉಂಡತೆ ಅಂಚಾದ ಇಂಚನೆ ದೀದಿತ್ತೆ ಅನ್ ತೊಂದುರುಡೆ ದಾಲ ಆಪುಜಿ. ಸೆಕೆ ಒಂತೆ ಜಾಸ್ತಿ ದೆಂಬಿತ್ತಂದು ಫ್ರಿಜ್ ಹಿಡ್ದೀವೊಲಿ. ಇತ್ತೆ నేను ಕಟ್ ಮಲ್ಪುವೆ ಯಾನು ಸಪೂರ ಸಪೂರ ಮಲ್ತದ್ದು ಕಟ್ ಮಲ್ಪೊಡು నేను. ಇತ್ತಿತ್ ಮಲ್ಲ ಪೀಸ್ ಬೋಡ್ತು ಒಂದು ಕಟ್ ಮಲ್ಪುಲೆ. ಒಂದು ತುಲೆ ನಮ್ಮ ಎಣ್ಣೆಡು ಫ್ರೈ ಮಲ್ಪುನಾಂಡ ಇಂಚ ಕಟ್ ಮಲ್ಪೊಡು ಮಲ್ಲ ಮಲ್ಲ ಮಲ್ತದ್ದು. ಯಾನು ಒಗ್ಗರಣೆ ಪಾಡೊಂದುಲ್ಲೆ ಅಂಚ ಕಿನ್ ಕಿಂಜ ಮಲ್ತು ಕಟ್ ಮಲ್ತದ್ದು ಗೆತೊನುವೆ. ಯಾನು ಪೂರ ಕಟ್ ಮಲ್ತು ಗೆತೊಂಡೆ ಒಂಜಿ ಗಟ್ಟಿ ದೀತೆ ಯಾನು ಬೇತೇನೆ ಸಪರೇಟ್ ಅದು ಎಣ್ಣೆಡು ಫ್ರೈ ಮಲ್ಪೊಡು ಬಂದು. ಅಂಚನೆ ಇತ್ತೆ ಬಾಣಲೆ ದೀತೆ ಐಕ್ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ. ತಾರೆದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ಯಾನು ಒಂಜಿ 4 ಸ್ಪೂನ್ ತಾರೆದೆಣ್ಣೆ ಯೂಸ್ ಮಲ್ಪೆ. ಇನ್ನು ಒಂಚೂರು ಹೆಚ್ಚ ಎಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ. ನೆಕ್ ನೆಕ್ ಎಣ್ಣೆ ಬೆಚ್ಚ ಒಂದು ಬೈದುಂಡು. ಇತ್ತೆ ಸಾಸೆಮಿ ಪಾಡುವೆ. ನೆಟ್ಟು ಒಂತೆ ಜಾಸ್ತಿ ರುಚಿ ಬರ್ಪಿನಿ ನಮ್ಮ ಒಗ್ಗರಣೆ ಪಾಡಿನೆಟ್ಟು ಇಪ್ಪುಂಡು. ಒಗ್ಗರಣೆಗೆ ನಮ್ಮ ಏನ ಪೂರ ಪಾಡುವ ಐತ ಮಿತ್ತು ಇಪ್ಪುಂಡು. ಸಾಸೆಮಿ ಪಟ ಪಟ ಪಾನಿ ಬೊಕ ನೆಲಕಡಲೆ ಪಾಡೊಂದುಲ್ಲೆ ಯಾನು. ನೆಲಕಡಲೆ ಪಾಡ್ದುವರ ಟ್ರೈ ಮಲ್ತುಲ್ಲೆ ಒಗ್ಗರಣೆಗೆ ಭಾರಿ ರುಚಿ ಆಪುಂಡು. ನೆಲಕಡಲೆ ಇತ್ತೆ ಕಾಯೊಂದು ಬತ್ತುಂಡು. ಇತ್ತೆ ಅನ್ನಕ್ಕೆ ಕಡಲೆಬೇಳೆ ಪಾಡೊಂದುಲ್ಲ ಅಂತೆ. ಕಡಲೆಬೇಳೆ ಕಡಲೆಬೇಳೆ ಇಜ್ಜಿಂದಾಂಡ ಉರ್ದ ಬೇಳೆ ಪಾಂಡಲ ಆಪುಂಡು. ಒಗ್ಗರಣೆ ಮಸ್ತ್ ಕಮ್ಮೆನೆ ಬರ್ಪುಂಡು ಬೊಕ ಅವು ಕಾಯಿ ಬೊಕ ರುಚಿಲ ಎಡ್ಡೆ ಆಪುಂಡು. ಐಕ್ ಅದೇನು ಕಡಲೆಬೇಳೆ ಪಾಡ್ದೆ ಇಜ್ಜಿಂದಾಂಡ ಉರ್ದ ಬೇಳೆಲ್ಲ ಪಾಡೊಲಿ. ರಡ್ಡಲ ಇಜ್ಜಿಡ ಸ್ಕಿಪ್ ಮಲ್ಪೊಲಿ. ಇತ್ತೆ ಬೇರ್ಸಪ್ ಪಾಡೊಂಡೇನು. ಒಂದು ರಡ್ಡಲ ಕಾಯೊಂದು ಬನ್ನಾಗ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಒಂಜಿ ಮಲ್ಲ ಸೈಜ್ ಒಂಜಿ ನೀರುಳ್ಳಿ ಪಾಡ್ದೆ ಯಾನು. ನೀರುಳ್ಳಿ ಮಾತ್ರ ಒಂತೆ ಪೂರ್ತು ಲಾಯಕಡು ಫ್ರೈ ಆವೊಡುಂದು. ನೀರುಳ್ಳಿ ಪಜ್ಜಿಪ್ಪ ನಾನೇ ಒಗ್ಗರಣೆಗೆ ಅವನ್ ಪಾಡೊಡ್ಚಿ ಅಡ್ಡೆಲ್ಲ ಒಂಚೂರು ಪೂರ್ತಿ ದೀಪರಂದಾಂಡ ಬೇಗ ಪರಂಗುಂಡು ಪತ್ರಡ್ಡೆ. ಐಕೋಸ್ಕರ ಪನ್ಪಿನಿ ನೀರುಳ್ಳಿ ಒಂಚೂರು ಫ್ರೈ ಆವಡು ಎಣ್ಣೆಡು. ನೀರುಳ್ಳಿ ಏತ್ ಫ್ರೈ ಆಪುಂಡು ಆತ ರುಚಿ ಎಡ್ಡೆ ಬರ್ಪುಂಡು. ಕೆಲವು ನಮ್ಮ ಅರೆಪುಡ್ಲ ಪತ್ರಡ್ಡೆ ತೇವುದ ಪತ್ರಡ್ಡೆ ಮಲ್ತದ್ದು ಅರೆಪುಡ್ಲ ಪಾಡುವ ಅಂಡ ಒಂದೊಂಜಿ ಒಗ್ಗರಣೆಡ್ ಪಾಡ್ನೆತ ಟೇಸ್ಟ್. ಕೆಲವರಿಗೆ ಸ್ವೀಟ್ ಇಷ್ಟ ಇಪ್ಪುಂಡು. ಸ್ವೀಟ್ ಇತ್ತಿನಕುಲು ಇಂಚ ಮಲ್ತದ್ದು ಟ್ರೈ ಮಲ್ತದ್ದು ತೂಲೆ. ಇತ್ತೆ ಚೂರು ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ದಾಯಕ್ ಪಾಡ್ನು ಪಂಡ ನೀರುಳ್ಳಿಗ್ಲ ಚೂರು ರುಚಿ ಬರೋಡಾಂಡ ಉಪ್ಪು ಬೋಡು. ನೀರುಳ್ಳಿ ಬೇಗ ಕಾಯುಂಡ್ಲ ಉಪ್ಪು ಬೇಗ ಪಾಂಡ. ಬೊಕ್ಕ ಯಾನ ಬೆಲ್ಲ ಬೊಕ್ಕ ತಾರೈ ಪಾಡೊಂದುಲ್ಲೆ. ಐಕ್ಲ ಒಂಚೂರು ಉಪ್ಪು ಬೋಡು ಆಪುಂಡು. ರುಚಿ ಕರೆಕ್ಟ್ ಬರೋಡುಂದಾಂಡ ಉಪ್ಪು ಒಂಚೂರು ಯೂಸ್ ಮಲ್ಪೊಡು ಆಪುಂಡು. ಐಕ್ ಅದು ಉಪ್ಪುಲ ಪಾಡೊಂದೆ. ಇತ್ತೆ ಏತ್ ಬೆಲ್ಲ ತಾರೈಗೆ ತೊಂದೆ ತುಲೆ ಒಂಜಿ ಗಡಿ ತಾರೈಲ ಏತ್ ತೀಪೆಗ್ ಬೋಡು ಆತ್ ಬೆಲ್ಲ ನಿಗುಲ್ ಪಾಡೊಂದೆ. ನಿಗಲ ಏತ್ ತೀಪೆಗ್ ಬೋಡು ಆತವೆನ್ ಮಿಕ್ಸ್ ಮಲ್ತ್ ದೀವೊನ್ವೆನ. ನೀರುಳ್ಳಿ ತುಲೆ ಕೆಂಪಾವು ಬೈದುಂಡು. ಇತ್ತೆ 3 ದೀತಿನ ಪತ್ರಡ್ಡೆನ್ನೆಕ್ ಪಾಡೊಂದುಲ್ಲೇನು. ನೆಕ್ ಕಡಲೆಬೇಳೆ ಬೊಕ ಪದಿಂಗಿ ಬೇಳೆ ಎಲ್ಲ ಪಾಡ್ದೆ ಅರಿ ತೊಟ್ಟುಗು. ಖಾಲಿ ನಮ್ಮ ಅರಿಯೇ ಪಾಡ್ದು ಪೂಜೆನ್ ಮಲ್ತಾಡ ಅವು ಒಂಚೂರು ಗಟ್ಟಿ ಗಟ್ಟಿ ಆಪುಂಡು. ಒಂದು ರಡ್ಡ್ ಮಿಕ್ಸ್ ಮಲ್ತಾಡ ನಮ್ಮನ ಪತ್ರಡ್ಡೆದ ಗಟ್ಟಿಲ ಬಾರಿ ಸಾಫ್ಟ್ಲ ಆಪುಂಡು ಬೊಕ ಟೇಸ್ಟ್ಲ ಆತೆ ಎಡ್ಡೆ ಆಪುಂಡು. ಸರಿ ಮಿಕ್ಸ್ ಮಲ್ತೊಂದಿಲ್ಲ ಒಗ್ಗರಣೆಡು. ಇತ್ತೆ ಅನ್ನಕ್ಕೆ ಒಂತೆ ಬೊಲ್ದು ಎಡ್ಮೆ ಪಾಡೊಂದುಲ್ಲೆ. ಬೊಲ್ದು ಎಡ್ಮೆ ಪಾಡ್ಂಡ ಬಾಯಿಗೆ ನಮಕ್ ತಿನ್ನಾಗ ಬಾರಿ ರುಚಿ ಆಪುಂಡು. ಐಕೋಸ್ಕರ ಪಾಡೊಂದುಲ್ಲೆ. ಇತ್ತಂಡ ಪಾಡೊಲಿ ಜನ ಸ್ಕಿಪ್ ಮಲ್ಪೊಲಿ. ಯಾನ್ ಒಗ್ಗರಣೆಗೆ ಎಡ್ಮೆ ಪಾಡಿಡ ಎಡ್ಮೆ ಕರೆಂಟ್ ಪೋಪುಂಡು ಪಾಡ್ದಿತ್ತಿಜಿ. ಇತ್ತೆ ಬೆಲ್ಲ ತಾರ ಇಲ್ಲ ಪಾಡಿಯ ಸರಿ ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತದ್ದು ಒಂತೆ ಸ್ಲೋ ಗ್ಯಾಸ್ ಉಂದೆನು ಲಾಯ್ಕ್ ಮಿಕ್ಸ್ ಮಲ್ತೊಂದು ಮಲ್ತೊ ಮಲ್ತೊ ಮಲ್ತೊಂದು ಒಂಚೂರು ಕಾಯೋಡು ಉಂದೆನು ಪಂಡ ಪತ್ರಡ್ಡೆ ಬೆಲ್ಲ ತಾರೈದ ತೀಪೆನ್ ಒಯ್ತೊನೊಡು ಅದ ಮುಟ ಒಂಚೂರು ಬೆಚ್ಚೊಡೆ ದಿವೊಡಾಪುಂಡು ಚೆನೆ ಒಂಜಿ ರಡ್ಡ್ ಮೂಜಿ ಸರ್ತಿ ಇಂಚನೆ ಮೋತೊಂದಿಪ್ಪುಲೆ ಸ್ಟೋವ್ ಗ್ಯಾಸ್ ದೀದ್ ಪತ್ರಡ್ಡೆ ರೆಡಿ ಆತನ ದಾಲ ಮಲ್ಪರೆಜ್ಜಿ ಬಾರಿ ಮಂಡ ಬಾರಿ ಎಡ್ಡೆ ಟೇಸ್ಟ್ ಆಪುಂಡು ನಿಕುಲ ಟ್ರೈ ಮಲ್ಪಲೆ ಏರ್ಲ ಇಂಚ ಪತ್ರಡ್ಡೆ ಮಲ್ದರಂದಾನೆ ಎಂಕ್ ಕಮೆಂಟ್ ಮಲ್ತ್ಲ ಪನ್ಲೆ ಮಲ್ತ್ ಜರ ಅಂಡ ಟ್ರೈ ಮಲ್ತ್ ಎಂಚಾಂಡ್ ಪಂದ್ ಕಮೆಂಟ್ ಮಲ್ತ್ ಪನ್ಲೆ ಉಂದು ತಿನ್ನ ಕಡಲೆಬೇಳೆ ನೆಲಕಡಲೆ ಎಡ್ಮೆ ಬೊಕ ಪತ್ರೊಡೆ ಪೂರ ಮಿಕ್ಸ್ ಆತಿನ ತಿನ್ನ ಮಸ್ತ್ ರುಚಿ ಆಪುಂಡು ಅಂಚೆನೆ ಚಾಲ ಕೊದ್ಯೊಂದುಂಡು ನಿಕಲೆ ಚುರ್ತು ಒಜ್ಜೊಂದಿಪ್ಪು ಚಾಲ ರೆಡಿ ಆವೊಂದುಂಡು ಅಂಚನೆ ಇಂಚಿಡ್ ಪತ್ರೊಡೆಲ ರೆಡಿ ಆತುಂಡು ಯಾನ್ ಒಂಜಿ ಪ್ಲೇಟಿಗ್ ಪಾಡ್ದ್ ಗೆತೊನ್ವೆ ಎನ್ನ ಪತ್ರೊಡೆ ರೆಡಿ ಆಂಡ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತಿನಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.